Hi everyone, welcome back to Shwi Creativity. ದಾದನ್ ರಬ್ಬರ್ ಬ್ಯಾಂಡ್ಸ್ ಒಟ್ಟು ಪಾಡೊಂದುಲ್ಲೆ ಪಂತು ಒಂದುಲ್ಲೆರ ಇತ್ತೆ ನಿಕ್ಲೆಗ್ಲ ಗೊತ್ತಿಪ್ಪು ರಬ್ಬರ್ ಬ್ಯಾಂಡ್ ಬ್ರೆಸ್ಲೆಟ್ ಬಾರಿ ಟ್ರೆಂಡ್ ಆತುಂಡು. ಫ್ರೆಂಡ್ಶಿಪ್ ಡೇಗೆ ಯೂಸ್ ಮನ್ಪುನ ಬ್ಯಾಂಡ್ಸ್, ಡ್ರೆಸ್ ಮ್ಯಾಚಿಂಗ್ ಯೂಸ್ ಮನ್ಪುನ ಬ್ರೆಸ್ಲೆಟ್ಸ್ ಬಾರಿ ಫೇಮಸ್ ಆವೊಂದುಂಡು. ಸೊ ಕೆಲವರಿಗೆ ಗೊತ್ತಿಜ್ಜಿ ಎಂಚ ಮನ್ಪುನಂದು ಸುಮಾರಾತು ವೆರೈಟೀಸ್ ಉಂಡು, ಟ್ರೆಂಡೆಡ್ ಉಂಡು. ಸೊ నేను ಎಂಚ ಮನ್ಪುನು ನೆತ್ತೆ ಈಸಿ ಮೆಥಡ್ ದಾದ ಈಗ ಪೂರ ಸೆಟ್ಟೆ ಬೋರ್ಡ್ ಬಂದಿಜ್ಜಿ ನಮ್ಮ ಟೈಪುನ ಥಿಂಗ್ಸ್ನ ಯೂಸ್ ಮಂತದ್ದು ನಮ್ಮ ಎಂಚ ಮನ್ಪೊಲಿಂದ್ರಿ ಅನ್ನ ತೋಜರೆ ಟ್ರೈ ಮಂತಂದ್ರೆ. ಸೊ ಇನ್ನಿ ಫಸ್ಟ್ ಗ್ಯಾನ್ ಈಸಿ ಮೆಥಡ್ದ ಪಂಡ ಮಾತಾಡ್ಲ ಈಸಿ ಮೆಥಡ್ದ ಇನ್ನಿ ಅನ್ ಮಂತ್ ತೋಜು ಒಂದುಲ್ಲೆ ಒನ್ ಬೈ ಒನ್ ಪೂರ ವೆರೈಟಿ ಕವರ್ ಮನ್ಪುರೆ ಟ್ರೈ ಮನ್ಪೆ ಬಲೆ ನೆಕ್ಕಿತ್ತೆ ಏನ ಪುರಾನ್ ಯೂಸ್ ಮಂತಂದುಲ್ಲೆ ಅಂತ ತೋಜವೆ. ಮತ್ತೆ ಒಂದು ರೆಡ್ ಕಲರ್ದ ರಬ್ಬರ್ ಬ್ಯಾಂಡ್ ಯೂಸ್ ಮಂತಂದುಲ್ಲೆ ಒಂದೇನು ನಮ್ಮ ಕೈಕ್ಲ ಪಾಡೋದು ಮನ್ಪೊಲಿ ಇಂಚ ಒಂಜಿ ಒನ್ ಬೈ ಒನ್ ಫಸ್ಟ್ದ ಒಂಜಿ 8 ಶೇಪ್ ಪಾಡ್ದು ಬೊಕ್ಕದಂಜಿ ಸ್ಟ್ರೇಟ್ ಪಾಡ್ದು ಒಂಜಿ ಒಂಜಿ ಇಂಚ ಮಂತೊಂದು ಪೋಲಿ. ಬಟ್ ಏನಾಪುಂಡು ಪಂಡ ಅವರವರ ನಮಕ್ ಸಡನ್ಲಿ ಅರ್ಜೆಂಟ್ ಅದನ್ನ ಬೇಲೆ ನೆನಪಾಪುಂಡು ಅಥವಾ ಏರಣ್ಣ ಬರ್ಪೇರು ಅಥವಾ ಗ್ಯಾಸ್ ಡೇನಲ್ಲ ದೀತಿನ ನೆನಪಾಪುಂಡು. ಸೊ ಅರ್ಜೆಂಟ್ಲ ಕೊಂದು ಪೋನಾಗ ನಮಕ್ ಅವ ದೀದು ಪೋಡಾಪುಂಡು. ಸೊ ಐಕ್ ನಮ್ಮ ಯೂಶಲಿ ಪೂರಕಲ್ನಿಲ್ಲಡ್ ಪೆನ್ ಈಜಿನ ಪೆನ್ಸಿಲ್ ಇಪ್ಪುಂಡು. ಸೊ ಇಂಚ ರೆಡ್ ಪೆನ್ದೆ ತಂದು ಈ ರಬ್ಬರ್ ಅಥವಾ ಏನ ಯಾನ್ ರಬ್ಬರ್ ಯೂಸ್ ಮಂದೆ ರಬ್ಬರ್ ಮಿನಿದಿದ್ದು ಈ ರಬ್ಬರ್ ಬ್ಯಾಂಡ್ ಪಾಡ್ ಟೈಟ್ ಮಂತದ್ದು ರೆಡ್ ಯೂಸ್ ಮನ್ಪೊಲಿ. ಕೆಲವರಿಗೆ ಒಂದು ಜಾರಿಲಕ್ಕ ಹಾಪುಂಡು ಪಂಡ ಒಂದು ಮಿಡ್ಲಿಡ್ದಿದ್ದು ಗಮ್ ಟೇಪುನ್ಲ ರ್ಯಾಪ್ ಮನ್ಪೊಲಿ. ಸೊ ಸ್ಟಾರ್ಟ್ ಮನ್ಪದ ಫಸ್ಟ್ದ ನಮ್ಮ ಈ ಪಲ ಪಾಡ್ನಾಗ 8 ಶೇಪ್ ಮಂತ್ ಪಾಡೋಡ್ತಲೆ ಇಂಚಿಡ್ ಪಾಡುವರತೆ ಒಂದೇನು ಇಂಚ ಬೆಂಡ್ ಮಂತದ್ದು ಇಂಚ ಪಾಡೋಡು 8 ಶೇಪ್ ಉಂಟು. ಓಕೆ, ಸೆಕೆಂಡ್ದ ಸ್ಟ್ರೇಟ್ ಫಸ್ಟ್ದವೇನ ಇಂಚ ಮಿತ್ತಡ್ಕಣತ್ತದು ಕವರ್ ಮನ್ಕೊಂಡು. ನೆಕ್ಸ್ಟ್ದ ಕೂಡ ಸ್ಟ್ರೇಟ್ ಫಸ್ಟ್ದ ಮಾತ್ರ 8 ಶೇಪ್ ಉಂದಿತ ನಮ್ಮ ಮಲ್ತೊಂದಿಪ್ಪುನ ಮಸ್ತ್ ಈಸಿ ಮೆಥಡ್ದ ಬೊಕ್ಕ ಒಂದೊಂಚೂರು ತಿನ್ ಬ್ರಾಸ್ಲೈಟ್ ನಮಕ್ ಏತ್ ತಿಕ್ ಬೋರ್ಡ್ ಆ ತಿಕ್ ಮನ್ಪೊಲಿ. ಆಪೋಸಿಟ್ ಕಲರ್ ಪಾಡೊಂದು ಪೋಲೆ ಒರ ಎಲ್ಲೋ ಒರ ಬ್ಲೂ ಒರ ಎಲ್ಲೋ ಒರ ಬ್ಲೂ ಒಂದೇ ಕಲರ್ ಬೋರ್ಡ್ ತಂದಿಜ್ಜಿ ಯಾನೊಂದು ಪಾಡೊಂದುಲ್ಲ ಈ ಟೈಪ್ದ ಡಿಸೈನ್ ಬರ್ಕೊಂಡು. ಈ ಟೈಪ್ ನಮ್ಮ ಅಂತಡ ಅರ್ಜೆಂಟ್ ಏನಲ್ಲ ಬೇಲೆತ್ತಿನ ದೀದು ನಮ್ಮ ಪೋಲೆ ಅವೇ ನಮ್ಮ ಕೈಟ್ ಮಂತೊಂದಿತ್ತಡ ಅವೇನು ನಮ್ಮ ಬುಡ್ಪದ್ದು ಇದು ಪೋಡ ಹಾಕೊಂಡು ಒಂದು ಎರೆಗ್ಲ ಮನ್ಪೊಲಿ ಜೋಕ್ಲೆಗ್ಲ ಮನ್ಪೊಲಿ. ಸೊ ಜೋಕುಲ್ದಾದಂಡ ಬೋರ ಒಂದಿತ್ತೆರಡ ಮತ್ತು ನಿಕ್ಲಿಗ್ದಾಲ ಬೋರ ಒಂದಿತ್ತಲ್ಲ ಇಲ್ಲ ರಬ್ಬರ್ ಬ್ಯಾಂಡ್ಸ್ ಇತ್ತಲ್ಲ ಮನ್ಪೊಲಿ. ಒಂದು ರಬ್ಬರ್ ಬ್ಯಾಂಡ್ ಪೂರ ಶಾಪುಟ್ಲ ತಿಕ್ಕೊಂಡು ಪ್ಯಾಕೆಟೆ ತಿಕ್ಕೊಂಡು ಸುಮಾರು ಕಲರ್ ಇಕ್ಕೊಂಡು ಒಂಚಿ ಮಿನಿಮಮ್ ಆಜಿ ಕಲರ್ ಇಕ್ಕೊಂಡು ಮಲ್ಟಿ ಕಲರ್ ಬೋರ್ಡ ನಿಗಲ್ ಮಲ್ಟಿ ಕಲರ್ಲ ಮಿಕ್ಸ್ ಪಾಡೋಣ ನೀರಿಂಚ ರೆಡ್ಡೆ ಕಲರ್ ಪಾಡೋಡು ತಂದಿಜ್ಜಿ ಪಾಡ್ನಾಗ ಆಲ್ರೆಡಿ ಪಾಡ್ದಿಪ್ಪು ನಾವೇನು ನಮ್ಮ ಕವರ್ ಮಂತ್ ನಾವು ಸಿಂಗಲ್ ಕಲರ್ ಎಲ್ಲ ಮನ್ಪೋಲಿ. ಲೆಂತ್ ಏತ್ ಬೋಟ್ ನೀ ಕ್ಲಾತ್ ಮಲ್ಲ ಮನ್ಪೋಲಿ ಎಲ್ಲೇ ಜೋಕುಲಾಂಡ ಎಲ್ಲೇ ಯಾವ ನಿಕ್ಲೆಗ್ ಈತೆಲ್ಲಂತ ಯಾವ ಪಂದಿತ್ತಂದ ಸ್ಟಾಪ್ ಮನ್ಪುಲೆ. ನೆಕ್ಸ್ಟ್ ತುಲೆ ಏನಡ ಒಂಜಿ ರಿಂಗ್ ಉಂಡು ಒಂದು ಇಯರಿಂಗ್ಸ್ ಪೂರ ಯೂಸ್ ಮನ್ಪುನ ನಿಕಲೆಗ್ ಓ ಅವೈಲೇಬಲ್ ಉಂಡು ಅವು ನಿಕಲ್ಡ ಹುಕ್ ಇತ್ತಂಡ
ಮತ್ತು ಕೊಕ್ಕೆ ಟೈಪ್ದ ಅವು ಅಂಡ್ಲ ಹುಕ್ಕಿತ್ತಂಡ ಸರಕ್ ನೆಕ್ಲೆಸ್ ಪೂರ ಪಾಡು ನಾವೆಲ್ಲ ಯೂಸ್ ಮನ್ಪುಲಿ ಇಂದೇನು ನಮ್ಮ ಬುಡ್ಪ ಅವನ್ಗ ಇದು ಒಂದೇನು ಇಂಚ ಪಾಡು ಅಂತ ಇಂದೇನಿಲ್ಲ ಆಪೋಸಿಟ್ ಸೈಡ್ ಇಲ್ಲ ನೆಕ್ಸ್ಟ್ ಈ ಸೈಡ್ ತಗೊಂಡ ಬ್ರಾಸ್ಲೆಟ್ ರೆಡಿ ಆಂಡ್ ಉಂದಿ ಅನ್ ಸಿಂಪಲ್ ವೆರೈಟಿ ಮಂತಿನ ಸುಮಾರು ವೆರೈಟೀಸ್ ಉಂಡಿ ಅನ್ 1 by 1 ಪಂಡ್ ಕೊರ್ಪೆ ಉಂದಿ ನೀತೆ ಟ್ರೈ ಮನ್ಪುಲೆ ಜೋಕುಲ್ನ ಕೈ ಕಾಣ ಮಸ್ತ್ ಎಲ್ಲಿಯ ಯಾವು ಈ ವಿಡಿಯೋ ನಿಗಲ ಇಷ್ಟ ಅಂಡ ಲೈಕ್ ಮನ್ಪುಲೆ ಅಂಚನೆ ಫಸ್ಟ್ ಟೈಮ್ ವಿಡಿಯೋ ತೊಗೊಂಡಿತ್ತಾರ ಎನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಪುಲೆ ಅಂಚನೆ ಬೆಲ್ ಐಕಾನ್ ಪ್ರೆಸ್ ಮಂತದ್ದು ನಾನು ದುಂಬಗೆ ಬರ್ಪಿನ ನೋಟಿಫಿಕೇಷನ್ ಆಟೋಮೆಟಿಕ್ ಆದ ತಿಕ್ಕೊಳಕ್ಕೆ ಮನ್ಪುಲೆ ನನಾತ್ ಕ್ರಾಫ್ಟ್ ಕ್ರಿಯೇಟಿವ್ ವಿಡಿಯೋಸ್ ತೊಟ್ಟು ನಿಕಲ್ನೆದ್ದು ಬರ್ಪ ಅದ ಮುಟ್ಟ ಟೇಕ್ ಕೇರ್ ಬಾಯ್ ಬಾಯ್.